यार एक बारी पोरन तो जमीन लगे फिर यार ना ओ देव नाल पोरले ले बटर आन अंदर अंचने ಒಂಜಿ ಸುತ್ತು ಕಾಡಿಗೆ ಬಲಿ ಬಲಿ ಬೋಲಿ ತಿರ್ಕೊ ಬಲಿ ಬೋಲಿ ಕೈ ಗುಡಿಯರ ಬಲಿ ಅಂಚನೆ ಕೈ ಬತ್ತೊಂದು ಸೀದಾ ನಿನ್ನ ಊರುಗಳೇ ತೊಂಬು ಎನ್ನ ಊರುಗ ಏನಂದ ಇಲ್ಲ ತಗೊಳ್ಳೋದು ಇನ್ನಿಡ್ದು ಬಕ್ಕ ಅಲ್ಲಿ ಹಾಕಿದಲ್ಲ ಪಂಡ ಅರ್ಥ ಆಯ್ತತಿ ಅಲ್ಲ ಆಯ್ತಾ ಯಾಕಂದ್ರೆ ನಡತೀನಿ ಉಲ್ಪ ಪೂಜತ್ತು ನಿಕಲ ಇರುವಲ್ಲ ಮದಿಮೆ ಮದಿಮೆ ಎಂಗ ತೆರಿಲೆ ಬುಡಿದಿ ಉಲ್ಲಲೆ ರಾಜುಡು ನಿನನು ಬುಡಿದಿ ಬಂದದ ಒಪ್ಪೈ ಪೋಲ ದೂರ ಪೋಲ ದೂರ ಮದಿಮೆ ಪಲ್ಪುರಂಚಿನ ಮೂಜಾಕ್ಷರಕ್ಕೆ ಬೆಲೆದಾದ ಅಂತ ಗೊತ್ತುಂಡಿರಿಗೆ ದಾನೇನು ಮುಳುತ್ತೆ ಎಂಕ ದುಮ್ಮೆ ಒಂಜಿ ಮದಿಮೆ ಆಗ್ತದೆ ಎಲ್ಲ ಪಡೆದ ಊರು ಡೋಲರ್ ಆಲೆಲ್ಲ ಬುಡದ ಬುಕ್ಕಂಜಿ ಬುಳ್ಳನ ಮದಿಮೆ ಆಗ್ಬಿಡ ಯಾನತ್ತು ಯಾ ತಾಲ ಕೇನಂದೆ ಅಲ್ಲಿ ಒಟ್ಟಿಗೆ ಇಂತ ಮದುವೆ ಮಾಡ್ತಾರತ್ತೆ ಎಂಚಿನ ಬಂಡರೀರು ಆನ ಬುಣ್ಣ ಬೇತೈತಿ ಒಟ್ಟಿಗೆ ಕುಳ್ಳಿರಂದು ಸತ್ಯನಾರಾಯಣ ಪೂಜೆ ಶನಿಕತೆ ಅಂತ ಬಂಡರೀರು ಅಂಚನೆ ಎಂಕಲ ಕ್ರಮ ಅಂಚ ಮರೆಯ ನಾ ನಿಕ್ಕು ದುಮ್ಮೊಂಜಿ ಮದುವೆ ಆತಿನ ವಿಷಯ ಎಂಕ ದುಮ್ಮೆ ಗೊತ್ತುಂಡು ಅವನಿ ಮಲ್ಲ ವಿಷಯ ಎಂಜಿನುಂಡು ಗೊತ್ತಿರ್ತದೆ ದುಮ್ಮದ ರಾಜೇರ್ಲಕು ಮತ್ತ ಮೂಜಿನಾಲ ಮದುವೆ ಆತಿಜರ ಈ ರಟ್ಟು ಮದುವೆ ಆಪಿನಿ ಅವಳ ಅಲೆಡ್ಡೆ ರೂಪವತಿ ಗುಣತಾಳು ಕೊಣದ ಭಾಷೆ ಮತ್ತ ಕಲ್ಪವು ನಿತಂಬೋ ಮದುವೆ ನಿತಂಬೋ ಅಂದೆ ಈ ಭರತಗ್ ಮದುವೆ ಆತಿಗೆ ಆಗೊಂಜಿ ಪೊಣ್ಣು ಬೋಡೊಂದು ಪಣ್ಣಂಚಿರ ಪಣ್ಣ ಏರಿಯೆ ಅದು ಪಣ್ಯರ ಸುಮ ಮಿಸದೆ ಮಲ ಮಿಸದೆ ನಿಕ್ಕ ದೃಶ್ಯ 18 ನಿಕ್ಕ ನನ್ನ ದೃಶ್ಯ 18 ನಿಂಗಿನ ನಾ ಬಂದಿರೋ ಬಾಚು ಎಂಕ ಮದಿಮೆ ಆತಿಜಿ ಎಂಕೊಂಜಿ ಪೊಣ್ಣ ಬೋಡು ಆ ಪೊಣ್ಣ ಮೂಲ ಮನದ ನಿಗಟ್ಟು ಅಂದ್ರೆ ಕೆಂಡಲ ಎಂಕ ಪಾಪ ಬರದು ದೈ ಅರಮನೆ ಪುಡಿದ ಬಣ್ಣಗ ಬೇತೆ ಬೇತೆ ಜೋಕ
ಜೋಕ್ಲನ್ನೆಲ್ಲ ಒಂಜಪ್ಪೆ ಜೋಕ್ಲು ಅಂತ ತೀರ್ಮಾನ ಮಾಡ್ತದೆ ಬತ್ತನಕಲ್ಲಮ್ಮ ಯಾನ ತಿಂದನ ನಿಕ್ಕ ಕೊರಿಯ ಈ ತಿಂದನ ಎಂಕ ಕೊರಿಯ ತಿಳಿಯೋ ಗಂಜ ಪರದು ಬದುಕ್ಯೋ ಸೈತನೊಟ್ಟಿಗೆ ಬದುಕನೊಟ್ಟಿಗೆ ಅಂತ ತೀರ್ಮಾನ ಮಾಡ್ತಾ ಮುಲ್ಪ ಭತ್ತದ ದಾನ ಒಂದು ಸುಳ್ಳದ ಮಾಲೆ ಮಾಡ್ತದೆ ಎಂಕ ಮದಿಮೆ ಮಲ್ಪರ ಪ್ರಯತ್ನ ಮಾಡ್ಬೇಡ ತಾಯಿಗೆ ಜುವಾಯ್ಪ ಕೆರಿಯ ತಾಯ ಹೀರೇನು ಕೇರಡು ಸ್ವಾಮಿ ಯಾನ್ ದಾಯ ಅಂಚ ಅನ್ಯಾಯ ಮಲ್ಪೆ ನೀ ಅಪ್ಪಂಜಿ ಪಿದಾಟ್ನಾಗ ಒಂದು ಪಾತೆರ ಬಟ್ರೆ ಆದಿ ತಿಂಗೊಲ್ದೋಲ ಮದ್ಮೆ ಆವಡು ಮಗ ಬಂತೇರಂದಿ ನಮ್ಮ ಐಕ್ ಬತ್ತಿನಾಗ ಮೂಲ್ದಾದ ಆಡು ಅಕ್ಕಲು ಜಿಂಕೆ ಕೊರಡು ಒಂದು ಪಣ್ಯಕ್ಕೆ ಆನಿತ್ತನ ಮಾತ್ರ ಕೊರ್ಪೆ ಅಂತ ಬನ್ನಿ ಐಕೆ ನಾನು ಒತ್ತೊಂದಿನ ಅಂದು ಐನು ಈತ ಮಲ್ಲ ಪ್ರಕರಣ ಮಲ್ಪೇರಿಂದ ಎಂಕಲ ಗೊತ್ತಾಯ್ತು ಯಾನ್ ಬೇಕಾ ಸಮಾಧಾನ ಇತ್ತಿನ ತಾಯಿ ಎಂದು ಪಂಡ ಮದ್ಮೆ ಆವಡೊಂದು ಅಪ್ಪಾಜಿ ಬಂತೇರತ ಅಂಡ ಸಮಾಧಾನ ಆಗತ್ತ ಅಂದ ಅಂಚ ಯೋಚನೆ ಆಗ ಕೆರಿಯತ್ತೆ ನೇ ನಾನೇ ಇತ್ತು ಪಾತ್ರ ಬನ್ಪೆ ಎಂಜಿನೋ ಎಂಕಿ ಪೊಣ್ಣನ ಮದುವೆ ಅರೆಂಕಿ ಇಷ್ಟ ಐತಿ ಐಕೆ? ಎಲ್ಲ ಬಿಡಿದ ಬೇತೇನು ಉಳ್ಳದು ಅಂಚಾದು ಬನ್ಪೆ ನಿಕ್ಕಲ ಎಂಕಲ ವಾ ಸಂಬಂಧ ಐತಿ ಈ ಪೊಣ್ಣನ ಬದಲು ನಡಬಳೆ ಬಂತು